ಹಾಯ್ ಫ್ರೆಂಡ್ಸ್ ಏನು ಮಾತ ಸಬ್ಸ್ಕ್ರೈಬ್ ಪ್ಲೇ ಶೇರ್ ಮಾಡಿ ಪ್ಲೇ ಕಮೆಂಟ್ ಅನ್ಪ್ಲೇ ಇನಿ ಅಂಕ್ಲು ಅಮ್ಮನ ತಂದು ಬರಿಯರೆ ಪೋಂದಿಲ್ಲ ಐತ್ ದಿನ ಅಮ್ಮನ ಮಿಸ್ ಮಂತಂದಿತ್ತ ಇನಿ ಪೋಂದಿಲ್ಲ ಮಾತಿರ್ಲ ಇನ್ನ ಮಾಮಿಲ ಬರೋದಿಲ್ಲ ಪಾಂಡಿ ಹಿಡ್ದು ಅಂಚಾದ ಚೂರೊಡ್ತು ವೆಯ್ಟ್ ಮಾಡ್ಕೊಡತಿ ಈ ವಿಡಿಯೋ ತೂದು ಇಷ್ಟ ಆದಿತ್ತು ನಾ ಸೂಪರ್ ಥ್ಯಾಂಕ್ಸ್ ಲೈಕ್ ಕೊಡ್ಲಿ ಬುಕಂಜಿ ದಾಯ್ತ ಗೊತ್ತನ ಫ್ರೆಂಡ್ಸ್ ಏನ್ ಅಮ್ಮಗ ಅಲ್ಪ ಸಾಮಾನ ಅದು ಐದು ಇಡೆ ಬರ್ತೀನಿ ಫ್ರೆಂಡ್ಸ್ ಎಂಕ್ಲೆ ತೀರ್ಥ ಪ್ರಾಡಕ್ಟ್ ಟ್ಯಾಗ್ ಮಾಡ್ತದ ಅವನಿಕ್ಲೆಗ್ ಬೋಡಿತ್ತದ ಅವನಿಕ್ಲೆ ಕಡಿಮೆ ರೇಟ್ಗೆ ತಿಕ್ಕೊಂಡು ಪರ್ಚೇಸ್ ಮಾಡ್ಲಿ ಫುಲ್ ವಿಡಿಯೋ ಬುಕ್ಕ ತೂ ಒಂದು ಬಲೆ ಫ್ರೆಂಡ್ಸ್ ಅಲ್ಲೇ ನೈಕ್ ಶಾಡ್ದು ಎನ್ನ ಮಾಮಿ ಜತ್ತದ ಬತ್ತೇರು ಎಂಕ್ಲಿತ್ತ ಬೋಬ್ನೆ ಫ್ರೆಂಡ್ಸ್ ತಲೆ ಹೋದಿಲ್ಲ ಫ್ರೆಂಡ್ಸ್ ಎಂಕ್ಲಿತ್ಯ ನೇತ ಮಿತ್ತ ತೋಜಿನ ಎನ್ನಜ್ಜಿಲೆ ಮಿತ್ತ ಬಂದೆ ಎನ್ನಜ್ಜಿಲ್ ನನ್ನ ಮಾಮಿ ನನ್ನ ಅಜ್ಜ ನನ್ನ ಅಮ್ಮ ಇತನ ದೊಡ್ಡಲ ನಾನಂಜಿ ದೊಡ್ಡಲ ಬಲಸೊಂದುಲ್ಲೇರು ನನ್ನ ಮಾಮಿ ಬಲಸೊಂದುಲ್ಲೇರು ಇನಿ ಎನ್ನ ಪಪ್ಪ ಬಲಸೊಂದುಲ್ಲೇರು ಫ್ರೆಂಡ್ಸ್ ಕೈಬಂಡ ಮುರಣಿ ಯಾರು ಬಲಸಿದ್ದೀರ ಅಂತ ಬಲಸೊಂದುಲ್ಲೇರು ಎನ್ನ ದೊಡ್ಡಲ ಅಜ್ಜಲ ಎನ್ನ ಅಮ್ಮಗೆ ತಿನ್ಪ ಒಂದುಲ್ಲೇರು ರಜ್ಜಲ ಒಂಜೊಂಜುಂಡು ಒಟ್ಟಿಗೆ ಅಮ್ಕ ಚುಚ್ಚಿರಿ ಇತ್ತೆ ಬವಿನ್ ತಿನ್ಪ ಒಂದಲ್ಲ ಫ್ರೆಂಡ್ಸ್ ಎನ್ನ ಮಾಮಿ ನಮಗೆ ಇತ್ತೆ ಎನ್ನ ದೊಡ್ಡ ತಿನ್ಪ ಒಂದುಲ್ಲೇರು ಇತ್ತೆ ಮಾಮಿ ತಿನ್ಪ ಒಂದುಲ್ಲೇರು ಎನ್ನ ವಿಡಿಯೋ ಇದೆ ಇತ್ತೆ ಎನ್ನ ಮಾಮು ತಿನ್ಪ ಒಂದುಲ್ಲೇರು ಕೆತ್ತಿ ಇತ್ತೆನ್ನ ಆಂಟಿ ತಿನ್ಪ ಒಂದುಲ್ಲೇರು ಎನ್ನ ಅಮ್ಮನ ಮಾಮಿ ಫ್ರೆಂಡ್ಸ್ ಯಾನರೇನು ಆಂಟಿ ಇಂತಿಲಿಪ್ನೆ ಇಂಗೆ ನಾಚೆಗಪ್ಪನ ರಿಯಲ್ ಅದಾರೇನು ಏನು ಅಜ್ಜಿ ಇಂತಿಲಿಪ್ಪೋಡು ನಾನು ಆಂಟಿ ಇಂತಿಲಿಪ್ಪೆ ಇತ್ತೆನ್ನ ಚಿಕ್ಕಮ್ಮ ತಿನ್ಪ ಒಂದುಲ್ಲೇರು इधर हम वाइट जंदे उरु आइजा दाइती गुरु अपने वाले पुरुषों तो नहीं जेंगे बेले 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 तो नेट बिजी है यार पुरून ज़ाला भी आंडे इल्ल नम्मा इल्लाले उन्जी जाना इज्जत उन्जी चोरू बेले में तो नम्मा इंचिंचान आती बको उरून ज़ाले जिना मग ಫ್ರೆಂಡ್ಸ್ ಯಾನು ಒಂಜಿ ಕ್ವಶನ್ ರೆಡಿ ಮಂತ್ ಇತ್ತೆ ಇನ್ನು ಮಾತೆರಡಲ ಕೇಂದೆ ಅಕ್ಲ ಆನ್ಸರ್ ಪಂತೆರ್ ಅಂಡ್ ಐತ ವಾಯ್ಸ್ ಮಾತೆರ್ ಪನ್ನಲ ಕೇಂದಜಿ ಐನಿತ್ತೆ ಯಾನೆ ಪನ್ಪೆ ಏರ್ ಮಾತ ದಾಯ್ತದೈತ ಪಂತೇರಿಂದು ಎನ್ನ ಮಾಮುಡ ಕೆಂಡೆ ಇರಿಗ್ ಅಮ್ಮಂತು ನಂಗೆ ಓ ಬಾಲೆ ಪುನೊಂದು ಆರೆ ಪೊಣ್ಣು ಬಾಲೆ ಪುನೊಂದು ಪನ್ನೆ ಎನ್ನ ಆಂಟಿ ಡಲ ಕೇಂಡೆ ಆರ್ಲ ಪೊಣ್ಣು ಬಾಲೆ ಎಂದೇ ಪನ್ನೆ ಎನ್ನ ದೊಡ್ಡಡೈತ ಕೇನ್ಬೆ ಆರ್ಲ ಪಂಡನೆ ಪೊಣ್ಣು ಬಾಲೆ ಎಂದೆ
ಮೈಕ್ ಆಫ್ ಆಯ್ನ ಹಿಡ್ದು ಏರ್ ಪನ್ನೆಲ್ಲ ಕೇಂದಜಿ ಫ್ರೆಂಡ್ಸ್ ಇತ್ತೆನ್ನ ದೊಡ್ಡಡ ಕೇಂಬೆ ಎನ್ನ ಮಿಕ್ಕಿಯಾಗ ಎನ್ನ ಪಪ್ಪ ಕಬಾಬ್ ತಿನ್ಪೊಂದುಲ್ಲೆ ಇತ್ತೆನ್ನ ದೊಡ್ಡಡ ಕೇಂಡಲ್ಲ ಪನ್ನೆ ಪುಂಡು ಬಾಲೆಂದೆ ಆಂಡ ಮೈಕ್ ಆಫ್ ಆಯ್ನ ಹಿಡಿದು ಒಂಜಿ ಚೂರ್ಲ ಕೇಂದಜಿ ಇತ್ತೆ ಯಾನ್ ಪನ್ಪುನ ಪರಿಸ್ಥಿತಿ ಬತ್ತುಂಡೆ ಎನ್ನ ದೊಡ್ಡಲ ಪನ್ನೆ ಪುಂಡು ಬಾಲೆಂದೆ ಇತ್ತೆನ್ನ ಪಪ್ಪಡಗ ಏನ್ಬೆ ಆರ್ಲ ಪುಂಡು ಬಾಲೆಂದೆ ಪನ್ಪೆರ್ ಫ್ರೆಂಡ್ಸ್ ತುಲೆ ಆರ್ಲ ಪೊಣ್ಣು ಬಾಲೆಂದೆ ಪನ್ನೆ ಫ್ರೆಂಡ್ಸ್ ಈ ಮಾತೆರಡಲ ಕೇಂಡ ಆರ್ ಪೊಣ್ಣು ಇತ್ತೆನ ಮಾಮಿಟ ಕೇಂಡ ಆರ್ಲ ಪೊಣ್ಣುಂದೆ ಪನ್ನೆ ಎನ್ನ ಅಜ್ಜಡ ಕೇಂಡೆ ಫ್ರೆಂಡ್ಸ್ ಆರ್ಲ ಪೊಣ್ಣು ಬಾಲೆಂದೆ ಪನ್ನೆ ಮೀನ್ ಅದೇನ ಅಮ್ಮಡನೆ ಕೇಂಡೆ ಆರ್ಲ ಪನ್ನೆ ಪೊಣ್ಣುಂದೆ ಫ್ರೆಂಡ್ಸ್ ಈ ಸತಿ ಅಂಚಾಂಡ ಪೊಣ್ಣು ಬಾಲೆ ಆಪುಂಡು ಕನ್ಫರ್ಮ್ ಫ್ರೆಂಡ್ಸ್ ನನ್ನ ಬಿಜ್ಜಿನ ಇಲ್ಲಡೆ ಪೋಲಿಲ್ಲ ಇತ್ತೆಂಗ್ಲು 4 ಜನ 5 ಜನ ಕೆಲವರು ಪೊಯ್ಯದಕ್ಕುನ ಮಾತ ಆಪುಂಡು ಐತದ ಬೋಡ ಎನ್ನ ಪಿಜ್ಜಿನ ಇಲ್ಲಿ ಕೈತಲೆ ಫ್ರೆಂಡ್ಸ್ ಯಾನ್ಲ ಲಚ್ಚುಲ ಸೈಕಲ್ ಪೋಯ ರೋಡ್ ಆಂಟಿ ದೊಡ್ಡ ಮತ ನಡ್ತೊಂದು ಬರ್ತೀರಿ ಫ್ರೆಂಡ್ಸ್ ಎಂಕ್ಲಿತ ಮಿಟ್ಲು ಬರ್ತೊಂದುಲ್ಲ ತುಲೆ ಎನ್ನ ಬಿಜ್ಜಿನ ಇಲ್ಲದುಲೆ ಪಿಜ್ಜಿ ಬೇರಲ್ಲವರ ನನ್ನ ಪಿಜ್ಜಿನ ಇಲ್ಲ ಫ್ರೆಂಡ್ಸ್ ಮೂಲೊಂಜಿ ನಾಯಿ ಇತ್ತುಂಡು ಅವು ತೂದೆಂಕೆ ಸುಮಾರು ಇಷ್ಟ ಉಂಡು ಇದೊಂದು ಪಿಜ್ಜಿ ಫ್ರೆಂಡ್ಸ್ ಎಂಕಲ್ ನಾನು ಮುಲ್ಪಡ್ದು ಇಲ್ಲಡೆ ಫ್ರಿದಾಡ್ನೆ ಫ್ರೆಂಡ್ಸ್ ಬಾಯ್ ಬಾಯ್ ಫ್ರೆಂಡ್ಸ್ ಇತ್ತು ಎಂಕ್ಲು ಇಲ್ಲದೊಲ ಪೋದು ಅಮ್ಮಗೆ ದೃಷ್ಟಿ ತೆತ್ತದು ಎಡ್ದಕ್ಕೆ ಇಲ್ಲದೊಲ ಪುಗ್ಗ್ಯಾರೆ ಫ್ರೆಂಡ್ಸ್ ಅಮ್ಮ ಫ್ರೆಂಡ್ಸ್ ಏನ್ చేస్తున్న వీడియో ఇష్ట లైక్ మంది షేర్ మంది కమెంట్ ప్లే సూపర్ థాంక్స్ ఇస్తుండు అయిన ఎంక్లే కొర్లే బాయ్ బాయ్